ಡೈಲಿ ಹಿಂಗೆ ಡೈಲಿ ಬಣ್ಣ ಬಣ್ಣದ್ದು ಅಂಡು ಪೂರ ರೆಡಿ ಅಂಟುಲೆ ಒಂದು ಪೆಪ್ಪರ್ದ ವಾಟರ್ ಎಡ್ಡೆ ಮುಂಚಿದೆ ಬಾರಿ ಊಟ ಒಂದಿತ್ತು ಟೇಸ್ಟ್ ಒಂದು ತೆತ್ತಿ ಪುಡತದು ಮನ್ಪಿರತ್ತ ಆಯ್ತು ಒಂಜಿ ಮಂತದೆ ಅನ್ನು ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನಿತ್ತ ಒಂಜಿ ವಿಡಿಯೋ ನಿಕ್ಲಿಗೆ ಸ್ಪೆಷಲ್ ಆದೊಂಜಿ ಬರ್ಪುಂಡು ಅವ್ದಾದಂದು ಪನ್ನಗ ಹಿಕಪ್ ಚಾಲೆಂಜ್ ಪಾರ್ಟ್ 2 ಆಲ್ರೆಡಿ ಒಂಜಿ ಹಿಕಪ್ ಚಾಲೆಂಜ್ ಮಲ್ದೇನು ಐಟ್ಯಾನು ವಿಡಿಯೋ ಎಂಡ್ ಮುಟ್ಟಲ ಇಂಕ್ ಎಕ್ಕದೆ ಕೊಟ್ಟು ನಮ್ಮ ಬೈದಿನೇ ಇಜ್ಜಿ ಆ್ಯಕ್ಚುಲಿ ಐಟ್ ಆ ಹಿಕಪ್ ಚಾಲೆಂಜ್ ನಮ್ಗೆ ಎಕ್ಕದೆ ಕೊಟ್ಟುನು ಎಕ್ಕದೆ ಕುಟ್ಟು ಪಾತೇನು ಒಂಜಿ ಅವು ಒಂಜಿ ಥ್ರಿಲ್ಲಿಂಗೆ ಬೇತೇನೆ ಎಪ್ಪುಂಡು ಆಂಡ ಎನ್ನ ಎಲ್ಲಿಯ ಮಗಕ್ಕ ಆ ಒಂದಿಟ್ಟು ವಿಡಿಯೋ ಏರ್ ಪೂರ ತೂತು ಜರ್ತುಲೆ ಒಂಜಿ ತೂಲೆ ಹಿಕಪ್ ಚಾಲೆಂಜ್ ಮಲ್ದೆ ತುಲೆ ಐಟ್ ವಿಡಿಯೋ ಎಂಡ್ ಮುಟ್ಟಲ ಹಿಂಗೆ ಬೈದಿನೇ ಇಜ್ಜಿ ಅವೊಂಜಿ ಹಿಕಪ್ ಚಾಲೆಂಜ್ ಬಂದಾಗ ನಮ್ಮ ಹಿಕಪ್ ನಮ್ಕೊಂಜಿ ಎಕ್ಕದೆ ಕೊಟ್ಟು ನಾಗ ಒಂಜಿ ಪಾತ್ರದ ಪೋಪುನ ಒಂಜಿ ಜಾಲಿ ಅಪ್ ನಾವು ಅಣ್ಣ ಹಿಂಗೆ ಎಂಡು ಮುಟ್ಟಲ್ಲ ಬೈದಿನಿ ಒಂಜಿ ಬತ್ತದಿತ್ತು ಕುಂಕಂದು ಅಣ್ಣ ಎನ್ನ ಎಲ್ಲಿಯ ಮಗಕ್ಕೆ ಮೂಜಿ ಸಲ ಬೈದಿನ ಆ ವಿಡಿಯೋ ತೂಲಿ ಏರ್ ಮಾತ್ರ ತೂತು ಜರ್ತುಲೆ ಅಕ್ಕಲು ತೂಲಿ ಅಂಚ ಅವೊಂಜಿ ಇಂಟ್ರೆಸ್ಟಿಂಗ್ ಗೇಮ್ ಅಂಚಾನು ಇನಿ ಆಯ್ತು ಪಾರ್ಟ್ 2 ಮಂತೊಂದುಲ್ಲೆ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಬಂದಿತ್ತೀರು ಇರೇಗ ಹಿಕಪ್ ಬನ್ನಾಗ ಅವು ಒಂಜಿ ವಿಡಿಯೋ ಮನ್ಪುಲೆ ಮೇಡಮ್ ಪಣ್ಣದು ಸೊ ಯಾನು ಇನಿ ಆಯ್ತ ವಿಡಿಯೋ ಮಂತೊಂದುಲ್ಲೇನು ಐಡ್ದು ಒಂಜಿ ಎನ್ನ ಎಲ್ಲಿ ಮಗ ಒಂಜಿ ಕಾಲೇಜಿಗೆ ಪೋನಾಗ ಒಂಜಿ ಟಿಫಿನ್ ಬಿಡ್ದು ಪೋತಿ ಅಂಚ ಆಯ್ಗೆಂತೂ ನೆನಪಿಜ್ಜಿ ಎಂಕಲ ನೆನಪಿಜ್ಜಿ ಟಿಫಿನ್ ಕೊರ್ರೆ ಅಂಚ ಏನಿತ್ತೆ ಟಿಫಿನ್ ಕೊರ್ರೆ ಆಯ್ನ ಕಾಲೇಜಿಗೆ ಪೋಂದುಲ್ಲೇನು ಅಂಚ ಐಡ್ದಕ್ಕ ಹಿಕಪ್ ಚಾಲೆಂಜಿಗೆ ಬೋರ್ಡ್ ಆಯ್ನ ಅಂಚಿನ ಇಂಗ್ರೀಡಿಯೆಂಟ್ಸ್ ಪತ್ತೊಂದರೆಲ್ಲ ಪೋಂದುಲ್ಲೆ ಇಲ್ಲಿಯ ಮಟ್ಟದ ಒಂಜಿ ಶಾಪಿಂಗ್ ಉಂಡು ಅಂಚ ಇಮ್ಮೆಗೆಂತು ಕಾಲೇಜಿಗೆ ರಜೆ ಅಂಚ ಇಮ್ಮೆಲ್ನಲ್ಲಿ ತಂದು ಪೋಂದುಲ್ಲೇನು ಬಲೆ ಪೋಯಿ ಫಸ್ಟ್ ಎನ್ನ ಇಲ್ಲಿ ಮಗನ ಕಾಲೇಜಿಗೆ ತುಲೆ ಟಿಫಿನ್ ಪತ್ತೊಂಡೆ ಅನ್ನ ಆಯ್ನ ನಾನು ಅಲ್ಪೊಂಜಿ ಕಾಲೇಜಿಗೆ ನಿಂತು ಕೊಡ್ದು ಮಕ್ಕೊಂಜಿ ಅಲ್ಪೊಂಜಿ ಶಾಪಿಂಗ್ ಪೋಯರುಂಡು ಅಲ್ಪೊಂಜಿ ಪೂಪುನು ಅಲ್ಪಿ ಯಾವ ಟಿಫಿನ್ ಕೊಡ್ದು ಬರ್ತೇನೆ ಬಾರಿ ಊಟ ಒಂದಿತ್ತು ಎಟ್ಲೆ ಇಡಲ್ಲ ಉಂಟು ಅವು ಮುಳ್ಳಂಡಿ ಐತಿ ಅಂತ ಎತ್ತರ ಹಾಕಿದ್ವಿ ಈಗ ಏನು ಬಂತೀನಿ ಮಾರೆ ಅವು ಇಷ್ಟ ನನಗೆ ಇಷ್ಟ ಓಡೈತಿ ನಾನು ಈಶ್ವರದ ಅವು ಹೂ ಇಷ್ಟ ಅದೆಲ್ಲ ಇಲ್ಲಾಗ ಬತ್ತೆ ತುಲಿ ಒಂದೊಂಜಿ ನಾಚಿಗೆ ಮುಳ್ಳುದ ದುಂಬು ಇತ್ತೆ ಬಾರಿ ರೇರ್ ಒಂದು ತಿಕ್ಕುಜಿ ಒಲ್ಲ ತೂಯರ್ನೆ ತಿಕ್ಕುಜಿ ಅಂಚ ಒಂದೇನೊಂಜಿ ದೆತ್ತೇನು ಒಂದು ಆ್ಯಕ್ಚುಲಿ ದಾದ ಗೊತ್ತುನಿ ಈ ದೈ ನಾನು ಗೂಗುಲ್ಡ್ ನಾಡ್ದೀನಿ ನಮ್ಮ ಒಂಜಿ ಆ ಒಂಜಿ ದೇವರು ಪೂರ ಕುದರದ ಪುರಲ್ಲಿ ಏಳರಟದ ಆ ದೇವರುಂಡತ ಆ ದೇವರಿಗೆ ಈ ಒಂಜಿ ದೈ ಇಷ್ಟಗೆ ಬೊಕ್ಕ ಎಂಚಿನ ಗ್ರಾಚಾರ ಇತ್ತನಲ್ಲ ಪೂರ ಅವು ಪೂರ ಪೋಪುಂಡು ಅಂಚಾನು ಒಂದೇನೊಂಜಿ ಮತ್ತೊಂದು ಬತ್ತೇನು ದೈ ನಾಡ್ಯಾರಂದು ನಿನ್ನ ದೆಪ್ಪೆರ್ನ ಹೆಜ್ಜಿ ಲಾಸ್ಟಿಗೆ ನಾನು ಒಂಜಿ ಪ್ಲಾಸ್ಟಿಕ್ ಅಲ್ಪ ಇತ್ತು ಸೈಡ್ ಐಟ್ ದೇತದು ಒಂದು ಮಂತೀನಿ ನಾನು ಕೈಗೆ ಪೂರ ತಾಗದನು ಅಂಚತ್ತು ಎಂಕ್ ಒಂದು ಎಲ್ಲಿ ಚಾಕ್ಲೇಟ್ ನಿಪ್ಪಡು ಅಂಚ ಬೊಕ್ಕ ಅಲ್ಪೊಂಜಿ ಮಾರ್ಕೆಟ್ಗೆ ಒಂಜಿ ಪೋದು ಎಂಕ್ಲ ಅಲ್ಪೊಂಜಿ ಉಂಡು ಇಂಚಿನ ಐತ ಮಾರ್ಟತ ಮಾರ್ಟ್ ಶಾಪಿಂಗ್ ಉಂಡು ಅಲ್ಪೊಂಜಿ ಪೋದು ಬಿಗ್ ಮಾರ್ಟ್ ಉಂಡು ಅಲ್ಪ ಒಂಜಿ ಪೋದು ಐಕ್ ಬೈಯಾಗ ಪೋಪಿನ ಬೈಯಾಗ ಎಂಕ್ಲೊಂಜಿ ಗೇಮ್ಸ್ ದೀತತ ಐಕ್ ಬೊಡಿತಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಪತ್ತೊಂದು ಬರ್ತೇನು ಅಂಚ ಒಂದೇನೊಂಜಿ ಫಸ್ಟ್ ಒಂಜಿ ದೈ ನಡ್ಪೇನು ತುಲೆ ಇತ್ತೆ ತುಲೆ ಅವು ಮುಟ್ಟನಾಗ ನಾಚಿಗೆ ಮುಳ್ಳು ಐತ ದೈಕಂತ ಎಂಟು ಲೆಕ್ಚರ್ ಜಾಸ್ತಿ ನಿನ್ನ ಡ್ಯಾಡಿಗೆ ಹೋಗ್ತೀನಿ ಅವು ಎಲ್ಲಿ ಹತ್ತದಿಲ್ಲ ಅವು ಮಲ್ಲತ್ತದಕ್ಕೆ ಉಪ್ಪಡು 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 ಅವು ಚಿಗುರು ಉಪ್ಪಡು
ಚಿಗುರ್ನ ಚಿಗುರು ಚಿಗುರು ಮುಳ್ಳು ಮಾರೆ ಮುಳ್ಳುದನೆ ಒಂದು ಈಗ ಮುಳ್ಳುದನೆ ನಿಕ್ಲೆ ಪುರ ಗೊತ್ತಿಚ್ಚಿ ಕರ್ಮ ಅಂಚಾತನ ಕದ್ರಿಡ್ ಮಾರು ಕದ್ರಿಡ್ ಮಾರು ಮಲ್ಲಿಜ್ಜಿ ಅವು ಕೆಲವರಕ್ಕೆ ನಂಬಿದ್ದೀರಿ ಯಾರು ನಂಬುವೇನು ಎಂಚಿನೆ ನಂಬಿನ ಟೀ ತುಲ್ಲ ನಮ್ಮ ಕಲ್ಪಾಡ್ದು ಏನು ಕೊತ್ತಂಬರಿ ಸೊಪ್ಪು ಪತಂದು ಬತ್ತೆ ಬಕ್ಕ ಆಯ್ಪಂಡಿ ಇಡೀದ ಪುಡ್ಚ ಫುಲ್ ಪುಡಿ ಪುಡಿ ಆದಿತ್ತಿನ ಅಂಚ ಒಂದು ಎಣ್ಣೆ ಪಾಡ್ದು ಕೈ ಪೊಲೆತ ಮಸ್ತ್ ತಿಕ್ಕೊಂಡು ಅಂಚ ಬಕ್ಕ ಜಲ್ಜೀರ ಪೌಡರ್ ಒಂದು ಕಂತೆ ಐಕ್ ಪಾಡ್ದು ಮುರ್ಕದು ತಿನ್ನೀರ ಪಂಡದು ಪಾನಿಪುರಿಗೆ ಬಕ್ಕ ಪೇರು ಪತಂದು ಬತ್ತೆ ಬಕ್ಕ ಬಟಾಟೆ ಫ್ಯಾಂಟ ಅವು ಬಕ್ಕ ಎಕ್ಕದೆ ಕೊಟ್ಟುನಾಗ ನಮಕ್ ಒಂದು ಪರ್ರೆ ಬೋಡಪ್ಪನದ ಐಕ್ ಬಕ್ಕ ಕೊಂಚ ಎಟ್ಟಿದ ಪುಡಿತ ಚಟ್ನಿ ತಿಂದರೆ ಭಾರಿ ಆಸೆ ಆತನು ಅಂಚ ಇನ್ನೊಂದು ನೈಟ್ ಒಂಜಿ ಎಟ್ಟಿದ ಪುಡಿತ ಚಟ್ನಿ ತೆತ್ತಿ ಪುಡತದು ಮನ್ಪಿರತ ಐತು ಒಂಜಿ ಮಂತದೆ ಅನ್ನು ಶೋಕ್ ಹಾಕೊಂಡು ಒಂದೇನೆ ಪತ್ತೊಂದು ಪೊಯೆ ಆಯ್ತು ಮಗಕ್ಲ ಟೇಸ್ಟ್ ಚಾಕ್ಲೇಟ್ ಫ್ಲೇವರ್ ನಿನ್ನ ಪೂರ ತಿಂದತ ಬುಕ್ಕು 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 ತುಲೆ ಎಡ್ಡೆ ಮುಂಚಿ ಪಾಡಿ ತುಲೆ ಒಂದು ಎಡ್ಡೆ ಸ್ಟ್ರಾಂಗ್ ಉಂಡು ಎಡ್ಡೆ ಮುಂಚಿ ಒಂದೇ ತೊಂಜಿ ಮಿಕ್ಸಿಡ್ ಪೊಡಿ ಮಂತದ ಪಾಡ್ನ ಹಿಡ್ದಕ್ಕ ಬಕ್ಕ ನೀರು ಮನ್ಪುನ ಐಕ್ ಎಂಕ್ಲೆತ್ತೆ ಬಟಾಟೆ ಸ್ಮ್ಯಾಶಿಂಗ್ ಅವನುಂಡು ಪಾನಿಪುರಿಗೆ ಮುರ್ಕ ತಿಂದರೆ ಅಂಚೆನೆ ಜಲ್ಜೀರ ಪಾನಿ ಐಕೊಂತೆ ಒಂದು ಪೌಡರ್ ಪಾಡ್ಗ ನಾಂದದ ಮತ್ತು ಟೇಸ್ಟಿಂಗ್ ಪೌಡ್ರು ಬಟಾಟೆದ ಸ್ಮ್ಯಾಶಿಂಗ್ ಗೊತ್ತಾ ಪೂರ ರೆಡಿ ಅಂಟುಲೆ ಒಂದು ಪೆಪ್ಪರ್ದ ವಾಟರ್ ಎಡ್ಡೆ ಮುಂಚಿದ ನೀರು ಒಂದು ಜಲ್ಜೀರ ನೀರು ಸಾರಿ ಪೊಟ್ಯಾಟೊದ ಸ್ಮ್ಯಾಶ್ ಒಂದು ಪಾನಿಪುರಿ ಒಂದು ಸೇಮಿಗೆ ಒಂದು ಫ್ಯಾಂಟ ಪೂರ ರೆಡಿ ಆಂಡು ನಾನೊಂದು ಸ್ಟಾರ್ಟ್ ಮನ್ಪುಗತೆ ಓಕೆ ಎಂಕ್ಲು ಹಿಕ್ಕಪ್ ಚಾಲೆಂಜ್ ಮನ್ಪೆರೆ 2 ಜನ ರೆಡಿ ಆತ ಅಂಚೆನೆ ಫ್ರೆಂಡ್ಸ್ ನಿಕ್ಲು ಎಂಕ್ಲ ಯೂಟ್ಯೂಬ್ ಚಾನಲ್ಡ್ ವಾ ಟೈಪ್ದ ಬ್ಲಾಗ್ ತೂಯರೆ ಇಷ್ಟ ಮನ್ಪೋರ್ ಪಂಡದು ಕಮೆಂಟ್ ಬಾಕ್ಸ್ ಫೀಡ್ಬ್ಯಾಕ್ ಕೊರ್ಲೆ ಸೊ ಎಂಕುಲು ಅವೇನು ಮನ್ಪೆರೆ ಟ್ರೈ ಮನ್ಪುವ ನಿಕುಲು ಫೀಡ್ಬ್ಯಾಕ್ ಕೊರ್ನ ಎಂಕ್ಲೆಗ್ಲು ಒಂಜಿ ಮೋಟಿವೇಶನ್ ಕೊರ್ಲಕನೆ ಹಾಪುನು ಸೊ ನಿಕ್ಲಿಗೆ ಫುಡ್ ಬ್ಲಾಗ್ ಮನ್ಪುಡ ಟ್ರಾವೆಲ್ ಬ್ಲಾಗ ಅದು ಡೈಲಿ ಬ್ಲಾಗ ಪಂಡದು ಪನ್ನೆ ಅಂಚ ಎಂಕುಲು ಅವೇ ಟೈಪ್ ಮನ್ಪೆರೆ ರೆಡಿ ಆದುಪ್ಪುವ ಸೊ ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ ಸ್ಟಾರ್ಟ್ ಅಂಡ್ ಸೆಟ್ ಆವೊಂದುಲ್ಲ ಸರಿ ತೋಜೊಂದುಲ್ಲ ನಮ್ಮ ಓಕೆ ನಿಕ್ ಏತು ಬಾಡು ಇನ್ನೇನು ಕೈ ತಲ್ದೀಪನ ಇನ್ನೇನು ಸೈಡ್ ದೀವಡ ಅವೇನೇ ಹಾಂ ಇಂಚಿ ಮೀಟಿ ತನ ಕೊಂಚಿದ ಯಾನು ಏನು ಕೆಂಚಿನ ಎಂಕಲ ಪ್ಲೇಟ್ ಇಟ್ಟು ಪಾಡೋಡ ಒಂದು ಈ ಬೌಲುನ ಒಂದು ರಡ್ಡೆ ಇಟ್ಟು ಪಾಡ್ದನ ಅಂದ ಅವು ಮಲ್ಲ ಅವೇ ಕ್ಯಾಮರಾ ಫುಲ್ ಅವೇ ಬರೋನು ಒಂದು ಬೌಲುನು ಒಂದಿಟ್ಟು ಪಾಡ್ದನ ತುಪ್ಪಿ ಜಲ್ಜೀರದ ಒಂದೇನು ಉಂಟು ಓಕೆ ಫ್ರೆಂಡ್ಸ್ ಇತ್ತ ಸ್ಟಾರ್ಟ್ ಮಾಡ್ದೊಂದಲ್ಲ ಇದಕ್ಕೆ ಮುರ್ಕಮ್ಮ ಎಮ್ಮೆ ಟೇಸ್ಟ್ ಇರ್ತದೆ ತಿನ್ನೋನು ಲಾಸ್ಟ್ ಟೈಮ್ ಎಂಕುಲು ಮುಂಚೆ ದಿದಿತ್ತಾಯ್ತು ನಡುದು ಮುಂಚೆ ಗೊತ್ತಲ್ಲ ಚಾಲೆಂಜ್ ಅಂತ ಓ ಪಾನಿಪುರಿದ ಪಾನಿಪುರಿದ ಚಾಲೆಂಜ್ ನಿಮ್ಮೆ ವಿನ್ ಆಗ್ತೀನಿ ಫಸ್ಟ್ ಅವು ಏರ್ಪುರ ತುತ್ತು ತುಲಿ ಒಡೆ ಮಿತ್ರ ಬರೋದು ಈ ಸೈಡ್ ಆ ಸೈಡ್
ಇತ್ತೆ ಬಾರಿ ಸ್ಟೈಲ್ ತಿನ್ನೋಲ್ಲ ನನಗೆ ಗೊತ್ತಾಗ ಜಲ್ಜೀರನಾ ಜಲ್ಜೀರ ನಿಜವಾದ ಅಂತೆ ಪಾಡು ನಮ್ಮ ಆನಿ ಲಂಚಿನಿ ಬೇರೆ ಕಂಪನಿ ಹೆಂಗೆ ಎಕ್ಕದೆ ಬಿಟ್ಟು ನೆಟ್ಟು ಪೆಪ್ಪರ್ದ ನಾನೊಂದು ಐಕ್ ಫಸ್ಟ್ ಮೂಜಿ ತಿಂದೆ ಏತು ಮೂಜಿ ಏನೋ ತಿನ್ನ ನಿಕ್ಕಳು ತೂಪಿನಕ್ಕೆ ಗೊತ್ತಾವೆ ನಾನು ಏತು ತಿಂದೆ ಅಂದು ನಾನು ಎಕ್ಕದೆ ಕೊಟ್ಟೆಲ್ಲ ಚಾನ್ಸ್ ಉಂಡು ಪುಣ್ಯಗೆ ಬತ್ತಂಜಿ ತೂಕ ನಿಮಗೆ ಎಕ್ಕದೆ ಕೊಟ್ಟು ಜಾಗ ಎಲ್ಲಿಯ ಮಗಕ್ಕೆ ಎಕ್ಕದೆ ಕೊಟ್ಟು ಒಂದೇತ ಪೆಪ್ಪರ್ದ ಪ್ರಿಕಾಷನ್ ಸೈಡ್ ಫ್ಯಾಂಟ್ ಎಲ್ಲ ದೀತೆ ಎಬ್ಬ ಹಿಂಗೆ ಎಕ್ಕೆ ಬಾಡೋದಿಲ್ಲ ನಿಮ್ಮೆ karma itu upi aja ಕುಡಂತೆ ಕನ್ನಡ ನೈಕ್ ಖಾರ ಖಾರ ಪೂರ ಅರಿಟಿ ಹೊಂದುದು ಸಾರಿ ಸೂಕಾದೆ ಕೂಡ ಸೂಕ ಬರ್ತೇನೆ ಕೊಂದೆ ಜಿಂಜಾದ ಪೆಪ್ಪರ್ ವಾಟರು ಅಬ್ಬಾ ಉಂತುಲಿ ಫ್ರೆಂಡ್ಸ್ ಗಾಢದ ಲಾಸ್ಟ್ದು ಒಂದು ಇಪ್ಪುಣದ ಕಣ್ಣೀರು ಅವ್ನು ಬತ್ತೊಂದಕ್ಕೆ ತೂಕ ಬರ್ಪು ನಾನು ಅಪ್ಪ ಭಯಂಕರ ಖಾರ ಉಂಡು ಈ ಸಲ ಬರ್ಪು ಜಾನ ಆಂಡ ಎಂಕೊಂಜಿ ದಾದ ಅವಸ್ಥೆನ ಮಾರೆ ರೆಕಾರ್ಡಿಂಗ್ ಆನಾಗ ಕೋಡತ್ತು ಮುರಣೆದು ಮೇನು ಮನ್ಪುನಾಗ ಎಕ್ಕದೆ ಕೊಟ್ಟು ನಿಂತೀನಿ ರಾತ್ರಿಗೆ ಬರ್ನಾಗ ಎನ್ನ ಎಲ್ಲಿ ಮಗ ಕೊಂಚ ಶೀತ ಆದಿತ್ತನು ಅಂಚೆ ಎಂಕುಲು ರಡ್ಡು ಜನಲ್ಲ ಯಾಲ್ನ ಎಲ್ಲ ರಡ್ಡು ಜನಲ್ಲ ಒಟ್ಟಿಗೆ ಒಂದೇ ತಾನೆ ಕಷಾಯ ಅಂತ ಬರ್ನಿ ಅಪ್ಪ ಕೊಂಚ ಎಕ್ಕದ ಕೊಟ್ಟದು ಅಪ್ಪಗೆ ಯಾನ್ ಕೂಡ ಫ್ಲ್ಯಾಶ್ ಬ್ಯಾಕ್ ಆಂಡು ಇಂಕು ಪಂತಿನ ಎನ್ನ ವೀಡಿಯೋ ಬಂದಿತ್ತೀರಿ ಇರಕ್ಕೆ ಬಂದಾಗ ಮೇಡಮ್ ಆಯ್ತು ನಿಮ್ಮ ಮನ್ಪುಲೇಂದು ಅಪ್ಪಗೆ ಇಂಕು ಕೂಡ ಈ ಮನ್ಪುಗ ಅಂದಾಂಡು ಮರ್ಯಾದೆ ಎಪ್ಪು ನಾನು ಕೈಪುಣಗ ಜಲ್ದಿರ ಬರಲಿ ಡೈರೆಕ್ಟ್ ಬರ್ತದೆ ತುಪ್ಪ ಫಸ್ಟ್ ಟೈಮ್ ಗಾಲ ಒಂದಿಚ್ಚಮೆ ಅವಸ್ಥೆನೇ ಬೆಂಜಿ ನೀರು ಬರ್ಲಕ್ಕ ಮಾಡೋದು ಬೆಂಜಿ ನೀರು ಬರ್ಲಕ್ಕ ಬರೋದಿಲ್ಲ ಕುಲ್ಕೊಂಡು ದಾದ ಅವಸ್ಥೆಯ ಮುರಣಿ ರಡ್ಡು ಸಿಪ್ಪು ಬರ್ರೆ ಅದು ಜಿಂಕ ಅಪಗಣ ಬೆಚ್ಚೋಡು ಬರ್ಪಿನ ಅಂದದ ಬೆಚ್ಚಡು ಉಂಗಂತ ಚೌಲ್ ಮಂತದೆ ಅನ್ನು ಬೆಚ್ಚೋಡು ಎಕ್ಕದ ಕೊಟ್ಟು ನಿಂತು ಮುರಣಿ ಕಾಣ ಮಸ್ತ್ ಹೆಂಗೆ ಚೌಲಿ ಬರ್ರೆ ಅಣ್ಣ ಇನ್ನು ಮಸ್ತ್ ಬರ್ದೆ ಅನ್ನು ಅಪ್ಪ ತಿಗಲು ಉರಿಯರ ಸುರ ಬೇಕದ ಬರ್ದಿತ್ತೆ ಹೋಯ್ತು ಆಯ್ತು ಆ ದಿನ ಆಯ್ತು ಕೆತ್ತೆ ಬರ್ದಿತ್ತೆ
ಅಬ್ಬಾ ತಿಗಲಿ ಉರಿಯೊಂದು ಅಲ್ಲ ಪೋಪೆ ಅಂದಲೆ ಯಾಕದೆ ಕುಟುನ ಬರ್ಪೂಜಿ ಉರಣಿ ಕಾಲು ಇಂಚೆನೆ ಯಾಲ ಎನ್ನ ಎಲ್ಲಿ ಮಗ ಲೆಕ್ಕದೆ ಕುಟೊಂದು ಇರ್ತಾವ ನೀನು ಬರದು ಕಷೆ ಆಡಿಗೆ ಬರೋದು ಬಟಾಟದ ಪವರ್ ಕೋಡೆಯನ್ನು ಇಂಚಿನ ಒಂದು ಅನ್ಕೊಂಡು ಹಿಂಗೆ ತೆಲಿಕೆ ಬರೋದಿತ್ತೇನು ಯಾನೊಂಜಿ ಇಂಬೆಡ ಪಣೊಂದಿತ್ತೇನು ಮೆತ್ತನೆ ಪಾಂಡ ಒಂಜಿ ಕುಡೊಂಜಿಲ್ಲ ಬರೆದು ಪಾಡ್ಗ ಪಣ್ಣದು ಪಂಡ ತೆಲ್ಕೊಂಡಿತ್ತೆ ಅಬ್ಬಾ ಕಣ್ಣೀರು ತುಲೆ ಕಣ್ಣೀರನ್ನು ಸಮೇತ ಒಂದು ತೋಜಿನ ಕಣ್ಣೀರು ಸಮೇತ ಕುಡಿಯಲ್ಲ ಬೈಜಿದಾದ ಅವಸ್ಥೆ ಮೇ ಆತು ಕಣ್ಣೀರು ಬರ್ತೆ ಹೆಂಗೆ ಎನ್ನ ಒಂದು ಅವಸ್ಥೆ ತುಲೆ ಈತ ಕಣ್ಣೀರು ಬರ್ನ ಹೆಂಗೆ ಬಾಕಿದ ಟೈಮ್ ಇಕ್ಕ ಬರ್ಪುನು ಇಮೇ ಒಂಜಿ ಗ್ಲಾಸ್ ರಡ್ಡು ಜನಲ್ಲ ಪರಿಯ ಎಕ್ಕದ ಕುಟ್ಟಿಜಿ ಆಯ ಎಲ್ಲಿಯ ಮಗೆ ಎತ್ತದು ನಾನು ಒಲ್ಲ ಎಕ್ಕದೆ ಕುಟ್ಟುದು ಆಯಗ ಬಣ್ಣ ಎಡ್ಡೆ ಮುಂಚಿದ ಆಪುಜಿ ಎಕ್ಕದೆ ಕುಟ್ಟು ಎಂಕುಲ ಇಂಬೇಗಂತ ಎಫೆಕ್ಟೇ ಆಪುಜಿ ಇಂಬೆ ಕಾರದ ಮುಂಕುಡು ಜಪ್ಪರೆ ಸುರಾಡಿಲ್ಲ ಯಾನೊಟ್ಟಿಗೆ ಟೋಟಲ್ ಏತು ತಿನ್ನಬೆ ಹೇಳಿತನ ಆಟಿಗೆನೆ ಬರೋನು ಮಾರೆ ಅವಸ್ಥೆನೆ ಬಟಾಟೆ ಉಂಡದ ಇಂಕ ನಾನು ಒನಸಿ ಸೇರಂದು ಈತ ದಿನಗನೆ ಬಂಜಿ ಹೆವಿ ಅಣ್ಣನ ಎಕ್ಕದ ಗುಟ್ಟು ಮೈದಿನಿಗೆ ಇಮ್ಮೆ ಆರಾಮುಂಡು ಟೇಸ್ಟ್ ಮಂತು ತಿನ್ನೊಂದಿಲ್ಲ ಎಂಬೆ ಪಂಡೆ ನಮ್ಮ ತಿನ್ನಗಲ ಒಂದು ಟೇಸ್ಟ್ ಮಂತದೆ ತಿನ್ಕಂದ ಐತೆ ಕೆಲವು ಐಟಮ್ ಬುರ ಬಾಡ್ದೆ ಟೇಸ್ಟ್ ಮಾಡ್ತಾರೆ ಟೇಸ್ಟಿಂಗ್ ಪೌಡರು ಕವು ಇಂಚಿನ ಚಾಟ್ ಮಸಾಲ ಪೌಡರು ಪೆಪ್ಪರ್ ಪೌಡ್ರು ಬಕ್ಕ ತುಳಿ ಸೇಮಿಗೆ ಐಕೆ ಟೇಸ್ಟ್ ಮಂತ್ ತಿನ್ನಿಯರ ಸೇಮಿಗೆ ಬಾಡ್ದೆ ಆಯ್ ಪನ್ಪುನು ಒಟ್ರಸಿ ಚಾಲೆಂಜ್ ಆಂಡಲ್ಲ ನಮ್ಮ ಟೇಸ್ಟ್ ಮಂತದೆ ತಿನ್ಕಂದ ಎಂಜಾಯ್ಮೆಂಟ್ದೆ ತಿನ್ಕಂದ ಅಂಚ ಆಯ್ಗೆ ಖುಷಿ ಅನ್ನ ಹೊಂದ್ರ ಅಂಚ ಸೊ ಹೆಂಗೆ ಕಿನ್ನಿಲ್ಲ ಬತ್ತಜಿ ಎಕ್ಕದೆ ಬತ್ತಜಿ ನಾನು ಅವನಿಗೆ ತರ್ಡ್ ಪಾರ್ಟ್ ಮನ್ಪುಗ ಎಕ್ಕದ ಕುಟ್ಟದ ಕೊಂಚ ವೀಡಿಯೋ ಮನ್ಪ ನನಗೆ ಇಮ್ಮಿಡಿಯೇಟ್ ಅದು ಅಂಚ ಅಪ್ಪ ಮುಂಕುಡು ಪೂರ ಫುಲ್ಲು ನೀರು ಜಾತ ಒಂದುಂಡು ಓಕೆ ಫ್ರೆಂಡ್ಸ್ ಬಕ್ಕೊಂಜಿ ನಿಕ್ಲಿಗೆ ನಾನು ಪನ್ನೀರ ಮದತ್ತಾನು ನಾನು ನಿಕ್ಲಿಗೆ ಪಂದಿತ್ತೆ ತಾನು ಮೂರನೇ ವೀಡಿಯೋಡು ಬರ್ತ್ಡೇ ಸೆಲೆಬ್ರೇಷನ್ ಒಂಜಿ ವೀಡಿಯೋಡು ಯಾನು ಪಂದಿತ್ತೆ ನಿಕ್ಲಿಗೆ ನೆಟ್ಟು ಒಂಜಿ ಈ ವೀಡಿಯೋಡು ಒಂಜಿ ಮಿಸ್ಟೇಕ್ ಉಂಡು ಪಂಡದು ನಾಡ್ದು ಪತ್ತಲೆ ಪಂಡದು ನಿಕುಲು ಏರ್ಲ ಫೈಂಡ್ ಔಟ್ ಮಲ್ದಿಜಾರು ಬಟ್ ಯಾನೇ ನೀ ಬಂದಲ್ಲೇ ಸೈಡ್ ತೆಲ್ಪದ ಆಯ್ರದು ಒಂಜಿ ಮಲ್ಲ ಮಿಸ್ಟೇಕ್ ಆತಂದು ಯಾನು ಆ ವೀಡಿಯೋಡು ರೆಕಾರ್ಡ್ ಮಾಡ್ಕೊಂಡು ಇನ್ನು ಕೈತಲೆ ಪೋತ್ಯಾನು ಅವು ಒಂದು ಇಂಚಿನ ಒಂಜಿ ಜಾಯಿಂಟ್ ಲೆಟರ್ ಮಂತೊಂದು ಪೋಪು ನಂಗೆ ಒಂಜಿ ಮಂತದ್ದು ಇತ್ತೇನೆ ಬೇಗ ಆ್ಯಕ್ಚುಲಿ ಇಮೇನ ಪುದರ್ ಬ್ರಿಜೇಶತ BRIJESH ಅಂಚ ಇಮೇನ ಮಂಡೆಡಿ ಇಮೇನೇ ಸ್ಪೆಲ್ಲಿಂಗ್ ಮಂತೊಂದುಲ್ಲೆ ಪಂಡದು ಇಂಬೆ ಬರ್ತ್ಡೇನಿ BIRTHDAY ಅವಡು ಬರ್ತ್ಡೇ ಇಂಬೆ ಕನ್ಫ್ಯೂಸ್ ಆದ ಫಸ್ಟ್ ಸರಿ ಮಂತದ ಇತ್ತಿಗೆ ಬಕ್ಕದಾದ ಆಯ್ನಿ ಕರೆಕ್ಷನ್ ಆಯ್ನಿ ಬಕ್ಕ ಬಲ್ ಚೇಂಜ್ ಮಂತೆಗೆ ಅಪಗಾಯ ಕೂಡ ಇಮ್ಮೆನ ಮಂಡೆ ಡಾಣ ಇಮ್ಮೆನೇ ಸ್ಪೆಲ್ಲಿಂಗ್ ಪಾಡ್ಗ ಪಂಡದು ಐಡ್ದಕ್ಕೆ ಇಂಬೆ ನೆಕ್ಸ್ಟ್ ಅವೇನು BRITHDAY ಯಾನ ತೂತಿನೇಜಿ ಮಂಗೆದಿ ಯಾನಲ್ಲ ಪೊರ್ಲುಡೆ ರೆಕಾರ್ಡ್ ಮಂತದೆ ರೆಕಾರ್ಡ್ ಬರ ಮಂತ ಅವು ಬರ್ತ್ಡೇ ಅಂದ ಆತಂದು ಸ್ಪೆಲ್ಲಿಂಗ್ ಏರ್ಲ ಅಬ್ಸರ್ವ್ ಮಂತದ್ದು ಜರ ತೋಜೋಡು ಆ ವೀಡಿಯೋಡು ಕುಡೋರ ಪೋದು ತುಲಿ ಅನ್ನ ಬರ್ಡೇ ಸೆಲೆಬ್ರೇಷನ್ ವೀಡಿಯೋಡು ಆ ಹಿಡ್ದಕ್ಕ ಯಾನು ಎಡಿಟಿಂಗ್ ಇತ್ತೆ ಕುಲ್ಲು ನಿಮ್ಮೆಗೂ ಕೊರ್ಪು ಜನ ನಿಮ್ಮೆ ಪಂಡ ಎಕ್ಸಾಮ್ದು ಆಯ್ತಾ ಇಮ್ಮೆ ಬಕ್ಕ ಉದಾಸೀನ ಇಮ್ಮೆಗಿತ್ತು ಎಕ್ಸಾಮ್ ಮುಗಿದೀನಿ ರಜೆ ಟುಲ್ಲಿ ಆನಲ್ಲ ಉದಾಸೀನ ಇಮ್ಮೆಗೂ ಅಂಚೆ ಯಾನೆ ಕುಲ್ಲು ಬಕ್ಕ ಇಮ್ಮೆ ಪನ್ಪುನು ಏರು ವೀಡಿಯೋ ಕೊರ್ನ ಸ್ಪೀಡು ಮನ್ಪೆರ ಪನ್ಪರ ಆನಿ ಕೊರ್ರೆ ಪನ್ಪರ್ ಇಮ್ಮೆ ಮಂತುನ ಸೂಪರ್ ಉಪ್ಪುನು ಎಡಿಟಿಂಗ್ ಎಡ್ಡೆ ಉಪ್ಪುನ ಐಕ್ ಬ್ಯಾಕ್ಗ್ರೌಂಡು ಎಫೆಕ್ಟ್ ತೆಲ್ಪುನ ಪತ್ತುನ ಪೂರ ಪಾಡು ಎಡ್ಡೆ ಮನ್ಪು ಐಪಂಡ ಲ್ಯಾಪ್ಟಾಪ್ ಕುಲ್ಲು ನಾನು ಸಿಂಪಲ್ ಮೊಬೈಲ್ ಎಡಿಟಿಂಗ್ ಕುಲ್ಲುನು ಅಂಚ ಇಂಬೆ ಪಂಡೆ ಎಂಚಿನ ಬನ್ನಿ ಮ್ಯಾನ್ ಯಾನು ಎಂಚಿನ ಬನ್ನಿ ಎಡಿಟಿಂಗ್ದ ಎಡಿಟಿಂಗ್ ಕುಲ್ತೀನಿ ನಮ್ಮ ಮೆಮೊರಿಲ್ಲ ಬ್ಲಾಸ್ಟ್ ಆತೀನಿ ನೈಟ್ ಎಡಿಟಿಂಗ್ ಕುಲ್ದೇನು ಕುಲ್ನಾಗ ಅಲ್ಪ ಒಂಜಿ ಪಿರವದ ಒಂಜಿ ಕೇಕ್ ಕೊರ್ಪುನ ಸೀನ್ ಉಂಡದ ಅವು ಕತ್ತಲ ಬೈದು ನೈಟ್ ಅಂಚೆ ಯಾನು ಅವೇನು ಬ್ರೈಟ್ ಕಲರ್ ಮನ್ಪೆರೆ ಪೋಯೆ ಬ್ರೈಟ್ ಕಲರ್ ಮನ್ಪೆರೆ ಪೋನಾಗ ಇಂಚ ಮಿತ್ತು ಪೋಪುಣ ಕ್ಯಾಮರಾ ಮಿತ್ತು ಪೋನಾಗ ಐಟು ಗೆಬ್ಬೋ ದೇವರೇ ಒಂದು ಮಲ್ಲ ಮೇಯ್ನ್ ಮಿಸ್ಟೇಕು ಅವಳ ಮೇಜರ್ ಮಿಸ್ಟೇಕು ಬರ್ತ್ಡೇ ಅಂದುಂಡು ಯಾರು ಬಂದ ಪೂರ ಆತನೆ ರೆಕಾರ್ಡ್ ಪೂರ ಆತ ನನ್ನ ಇವೇನು ಪಿರಮನ್ ಅನ್ಪೆರ ಹತ್ತು ಫಂಕ್ಷನ್ ಒಂದು ಪಿರಮ್ ಅನ್ಪೆರ ನಾಪು ಜತ ಯಾರು ಪಂಡ ಅಂದ್ರೆ ಒಂದು ಇಂಚು ಬೈದನ್ ಮೆಂದು
ಇಮ್ಮೆ ಬಂಡಿ ದಾದ ಮನ್ಪರ ಪೂಜಿಂದು ರೆಕಾರ್ಡ್ ಪುರ ಆತನು ಫಂಕ್ಷನ್ ಆತನು ಅಂಚ ಯಾನೈಕೋಸ್ಕರ ಪನ್ನಿ ನಿಕ್ಲೆಗೆ ಸಬ್ಸ್ಕ್ರೈಬ್ ನಕ್ಲೆಗೆ ಪನ್ನಿ ಐಟ್ ಮಿಸ್ಟೇಕ್ ಇತ್ತು ನಾನು ಒಂಜಿ ನಾಡ್ದು ಬರ್ತಲೆ ಪಣ್ಣದು ಅಂಚ ಬರ್ತ್ಡೇ ಅಂದು ಆತನು ಬರ್ತ್ಡೇದ ಬದಲು ಅಂಚ ಫ್ರೆಂಡ್ಸ್. ಸೊ ಇನ್ನಿತ ವೀಡಿಯೋ ಇಷ್ಟಾನ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಜಿ ಅಂಚೆನೆ ಏರ್ ಮಾತ ಹೊಸತಾದ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಮೇಲು ಅಂಚೆನೆ ದಾದ ಅನ್ಪುನು ಬೇ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.